ಒಳ್ಳೆ ಫ್ರೆಂಡ್ಸ್ ಜರ್ಮನಿದು ಪೆಲಕ ಇಟ್ಕೊಂಡು ಈ ತೆಲ್ಲ ಪೀಸ್ಗೆ 810 ರೂಪಾಯಿ ಬಟ್ ಮುಲ್ತಿ ಕುಜ್ಜಿ ಒಂಜಿ ಪೀಸ್ ಇತ್ತನೆ ಬುಕ್ಕ ಕುಕ್ಕು ಬುಕ್ಕ ಸೌತೆಕಾಯಿ ಸಾಂಬಾರು ಸೌತೆ ಮಂಗಳೂರು ಸೌತೆ ಬುಕ್ಕ ಮನೋಲಿ ಆತಿರ್ತೀನಿ ಎಂಕ್ಲೆಗ್ಲಾತೆ ಐತೆ ಚೂರು ಬಾರ್ದು ಕರಿಬೇವು ಸೊಪ್ಪು ಬುಕ್ಕ ಉಪ್ಪು ಮತ್ತು ಸೇಮಿಗೆ ಬುಕ್ಕ ಮುಂಚೆ ತೊಡಿ ಕುಕ್ಕು ರಡ್ಡುಂಡು ಬುಕ್ಕ ನುಗ್ಗೆ ಸೊಪ್ಪು ತುಲೆ ದಾಲ ಪಚ್ಚಿ ಎತ್ತುಂಡು ತುಲೆ ನೆಟ್ಟು ದಾಲ ಹೆಚ್ಚಿ ಅಂತ ತಾತ ಇಂಕ್ಲೆ ನಾಸ್ತದಲ್ಲೇ ಪೆಲಕಾಯ್ದ 800 ರೂಪಾಯಿ 800 ರೂಪಾಯಿ ಪೆಲಕಾಯಿ 8 ಪೀಸ್ 4 ಪೀಸ್ ತಿಕ್ಕೊಂಡಾನೆ ಅದೇ ಈ ಕೂಂಜಿ ಅದೊಂದು ಹೆಜ್ಜನ ಒಂದು ಹೇಗೆ ಹೆಜ್ಜನ ನೆತ್ತ ಅದೇ ಎಂದು ಈ ಪೀಸ್ ಎಂಜನ ಇಲ್ಲ ತಿನ್ಪಿರತ್ತ ಅವೇ ತಿನ್ನೋಡತ್ತೆ ಅದೇ అమ్మ ఇదొక లక్కుండు పిల్లకాయ టికెట్ ಒಟ್ಟು 4 ಮುಟ್ಟು ವೈಟಂದುಂಡ ಅಂಟು ಮರ ಉಂಡು ಉಂಟು 800 ರೂಪಾಯಿಗೆ 4 ಪೀಸ್ ಒಂಜಿ ಪೀಸ್ ಹತ್ತದ ಒಂಜಿ ಪಚ್ಚಿಲು ಪೆಳಕಾಗಿ 200 ರೂಪಾಯಿ ಕಣಕ್ಲ ತಿನ್ನೊಂದಿಲ್ಲ ಆ್ಯಕ್ಚುಲಿ ಆತ ಮಲ್ಲಡೆ ಒಂಜಿ 10 ಪಚ್ಚಿಲ ಇತ್ತದು ಅದೇ ಅಡೆ 4 ತಿಕ್ಕನೆ ಭಾಷೆ ಒಂದಿತ್ತನೆ
ಕ್ಲೀನಿಂಗ್ ಅಂಚೆತ ಕ್ಲೀನ್ ಮಲ್ತೊಂದುಲ್ಲೆ ಮುಲ್ಪಂದೆ ಕ್ಲೀನಿಂಗ್ ಎಡ್ಡೆ ದಯಪಂಡ ನಮ್ಮ ಪೂರ ಫುಲ್ ರೂಮು ಬಾತ್ರೂಮ್ ಫುಲ್ ಕ್ಲೀನ್ ಮನ್ಪುರ ಒಂಥರ ಕಷ್ಟ ಅಂದು ಬಾತ್ ಟಬ್ ಅದ ಅವು ಆತದಲ ಗಲೀಜ್ ಬೇಗ ಒಂದು ಗಲೀಜ್ ಪೋಪುಂಡು ಅಂತೆ ಏನಂತ ಬ್ಲೀಚಿಂಗ್ ವಾಟರ್ ಸೊಲ್ಯೂಷನ್ ತಿಕ್ಕೊಂಡು ಅವು ಪಾಡ್ದಿಪ್ಪೆ ಬೊಕ್ಕೊಂಜೊಂಜಿ ಸೊಲ್ಯೂಷನ್ ಅವು ಪರಿಮಳ ಇಪ್ಪುಂಡು ಅಂತೆ ಅಂದು ಪುರ ಇತ್ತಂಡ ಮಣ್ಣು ಪುರ ಇತ್ತಂಡ ಪೋಪುಂಡಂತೆ ಇದು ಮ್ಯಾಟ್ ಕ್ಲೀನ್ ಮನ್ಪೊಡು ಒಂದು ಉಲ್ಟ ಪಾಡ್ದೆ ಅಡಿಟ್ ಇಂಚ ದಿಪ್ಪುಂಡು ನಾನು ಫುಲ್ ಕ್ಲೀನ್ ಮನ್ಪೊಡು. ಮೂಲ ತುಂಜಿ ಆದಿಪ್ಪುಜಿ ಮುಲ್ಪ ಮಾತ್ರ ಒಂದು ಒಂಥರ ಈಸಿ ಆಗ್ತದೆ ಕ್ಲೀನ್ ಇರ್ತದಲ್ಲ